ಫೈನಲಿ ದೇವಸ್ಥಾನ ಒಬ್ಬ ನೀರ್ತಲೆ ಫುಲ್ ಚೂರು ಪಾಲನೆ ಅಮ್ಮನ ಕಲ್ಲ ಹಾಯ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಲೆ ಇನಿ ಸಂಡೆ ತಂಚೆ ಪೋಂದಿಲ್ಲ ಅವಳ ಬರ್ಸ ಫಸ್ಟ್ ಬಣ್ಣಗೆ ತಿಕ್ಕೊಂಡು 2 ಸಲ ಅಂತ ಅರ್ಧ ಸಂಡೆ ಅದಾತ್ರ ಮುಲ್ಪದಾನೋ ಇಜ್ಜಿ ದೇವರಂತದ್ದು ಅಂಚೆನಿ ದೂರ ಬೈದ ಪಂಡ ತುಲೆ ಸೋಮೇಶ್ವರ ಬೈದ ತುಲೆ ಅಲ್ಪ ಬುಕ್ಕ ತೋರಿಸ್ಬ ಆಯ್ತು ಫಸ್ಟ್ ನಮ್ಮ ಪೋಂಡ್ ಬಾ ಸೋಮೇಶ್ವರಗೆ ಬರದ್ದೆ ಏತೋ ವರ್ಷ ನಾನು 10th ಡೇ ಲಾಸ್ಟ್ 10th ಪಂಡ ಉಳ್ಳಾಡು ಕಲ್ತಿನ ಕಾರಣ ಲಾಸ್ಟಿಗೂ ಬೈದೆ ಸ್ಕೂಲ್ ಹಿಡ್ದು ನಾಯಿ ಬರೋದು ನಾಯಿ ನಮ್ಮ ಪಿರವಣೆ ಬರೋದಿಲ್ಲ ಸ್ವಾಮಿ ಅಂತ ಪೋಂಡು ಭಾಗ್ಯ ಅಂಚೆನೆ ಏತೋ ವರ್ಷ ಅಂಡ್ ಬರಂದೆ ಅಂಚೆ ಇನ್ನೊಂದು ಬೈದ ಅಪ್ಪಗ ಬಣ್ಣಗ ಪಂಡ ಚೇಂಜ್ ಇತ್ತು ಓಲ್ಡ್ ಟೆಂಪಲ್ ತಿಂತ ಹೊಸತಾತಿನ ಹೇಳ್ಬೇಕ ಬೈದೀಚ ಅಂಚೆ ಇನ್ನೊಂದು ಬತ್ತೆ ಅವಳ ಫ್ರೆಂಡ್ ಎತ್ತಿನಿಟ್ಟು ಬೈದಿನಿ ಜನ ಹೆಂಗೆ ಪ್ಲ್ಯಾನ್ ಇಚ್ಚಂಡು ಇತ್ತೆ ಬಲೆ ಫಸ್ಟ್ ಪೋಯ್ ಬುಕ್ಕ ಸೋಮೇಶ್ವರ ಆಹಾ ದುಮ್ಮಂತೂ ಶೋಕ ಅಂದ್ರೆ ಇತ್ತೆ ಪೊರ್ಲಾತುಂತುಲೆ ದುಂಬಲ ಪೊರ್ಲಿತ್ತೇಳು ಅಂಡ್ ಇತ್ತೆ ಫುಲ್ ಚೇಂಜ್ ನಿಜ ಅನ್ನೊಲ್ಲಿ ಇರ್ತೊಜ್ರು ಸಂಡೆ ಆಯ್ತಾ ಅಂಚಸ್ಕರ ಬಲ್ಪ ನವಿಲ್ ಮುಲ್ಪಂತೇತೋ ಮೆಮೊರಿ ಉಂಡತ ನಮ್ಮ ಅಲ್ಲಿ ರಿಕ್ಷಾ ಬರುಂಡ പോയി ചനൊല്ലേര് സൺഡേ തനിച്ചോസ്കര അന്നെ പോകുന്ന പുറല്ലേര് സോമവാರ ಬರೋಡು ಒಬ್ಬ ಫುಲ್ ರಶ್ ಫೈನಲಿ ದೇವಸ್ಥಾನ ತುಲೆ ಮೂರು ಸಮವಸ್ತ್ರ ಪಾಡ್ದಿರೋ ಓ ಪಾಡೊಂದು ಸಂಪ್ರದಾಯ ಕಾರ್ದಕ್ಕೆ ಒಂದು ಸಣ್ಣ ಬೈದಲ್ಲ ತುಲೆ ತುಲೆ ಮೂಲ ಕಾರ್ ದೆಕ್ಕಿರಬಹುದು ಡ್ರೆಸ್ ದೆಕ್ಕದು ಮತ್ತೆ ಚಕ್ಕೆ ಬಲಕ್ಕಿದೆ ಚಂಡಿ ಅದು ಪೋಂಟಿ ನೀರಿಡ್ದು ನಾವು ಟ್ಯಾಪ್ ಆನ್ ಬಂದಿ ನಾವು ಟಾಪಿಗೆ ಹ್ಯಾಂಡ್ ಐತೆ ಬಲ ತುಳಿತಿದ್ದೆ ತುಲೆ ನಾಯಿ ಅಂತೂ ಬೋ ನಿಜ ತೊಂದ್ರೆ ಮೂಲೆ ಇತ್ತಂಡು ಅಂಡ ಚೂರು ಚೇಂಜ್ ಬಂದೇರ ಅಂದ ಸ್ಟೆಪ್ ಇತ್ತಂಡು ಆನೊಂದು ಫುಲ್ ಚೇಂಜ್ ಬುಕ್ ಆಲ್ ಪೂರ ಆತಂಡು ಅಂತ ಪೂಜಾ ಒಂದು ಬೇಗ ಪೋಯ್ ಬರ್ಕ ವೀಡಿಯೋ ಮನ್ ಪೆರಿಜ್ಜಿ ತೋಚೋಡು ಕೌಂಟ್ರಿ ಪೂಜಾ ಒಂದು ಪೋದು ಬರಪ್ಪ ದೇವರ ದರ್ಶನ ಅಂಡೆ ಉಲಯ ಅಂತದೇ ಪೆರಿಜ್ಜತೆ ವೀಡಿಯೋ ಐಕೋಸ್ಕರ ಇಚ್ಚ ಹಬ್ಬ ನಮ್ಮ ಪೋಯಿನ ಕರೆಕ್ಟ್ ಟೈಮು ಪೂಜೆಗೆ ಅನಾಗ ಪೋತಾ ದೇವರನ್ನ ಒಪ್ಪನ ಅನಾಗ ಭಾರಿ ಖುಷಿ ಅಲ್ಲೊಂಜಿ ದೇವರ ದರ್ಶನ ನಾಡಿಡೆ ಮುಟ್ಟ ಬತ್ತದೊಂಜಿ ದೇವೇಂದ್ರಿಯ ಈತ ಬೆಲೆ ಸುತ್ತ ಅಕ್ಕ ಬರೀ ಹಾಲೊಂದು ಅಂತಲೇ ನೀರು ತುಲೆಗೆ ಬರ್ಸ ಬರ್ತದೆ ಪರಶುರಾಮನ ಹಂಚಿಬೋದು ಹಿಂಗೆ ಮರದ ಪೋತಿನಿತ್ತೆ ಅಂಚಿತೆ ಈ ದೇವ್ರ ನಡಿಬೋದು ಬುಕ್ಕ ಪರಶುರಾಮ ನಡಿ ಪೋಯಿ ವರ್ಷಗಂಪ ನೀರು ಬೈದಿನ ನಾ ಇಂಚಿಗೆ ಬರ್ರಾತಿದ್ದೆವು ಪರಶುರಾಮನಂದುಂಟು ಸ್ಟೋರಿ ಉಂಟು ಇಂಚಿ ಅದಾತ ಒಂಜಿ ಗೊತ್ತಿಚ್ಚಿ ಕರೆಕ್ಟ್ ರಾಮ ನಡಿಂಚಿ ಪೋಯಿ ತುಲೆ ಭಾರಿ ಶೋಕ ಆತು ನಂದು ದೇವಸ್ಥಾನ ತುಲೆಗೆ ಇಂಚ ಆತ ದುಮ್ಮಂಚೂರು ಚೇಂಜ್ ಇರ್ತದೆ ಅಂಚ ಫುಲ್ ಇತ್ತೆ ಶೋಕ್ ಮಂದಿರ ಇದು ವರ್ಷ ಆಯ್ಬುಕ ಬತ್ತಿತ್ತೆ ಖುಷಿ ಆದ ನಾನೊಂಜಿ ಬೀಚ್ ತಡೆ ಪಾರುಂಡು ನೊಂಜಿ ಆಯ್ಬುಕ ಬೀಚಿಗೆ ಬುಕ್ಕ ಪರಶುರಾಮನ ಮೂಲ್ ತುಲೆ ಫುಲ್ ಯಬ್ಬು ತುಲೆ ರಡ್ಡಲ್ಲ ಉಂಟು ಅಂಚಿತೆ ಪಾತ್ರೆ ಎಲ್ಲ ಬಿಟ್ಟು ಹೇರಿಸಂತೆ ಇತ್ತೆ ತುಲೆ ಪೋಯ್ ಆಂಡ್ ಕೈ ಮುಗಿದು ಪೂರ ಆಂಡ್ ಮುಲ್ತಿರ್ದೆ ಹೇಳ್ತಾರೆ ಫುಲ್ ಬೀಚ್ ತೋಜು ನಮ್ಮ ಎಡ್ಡೆ ಖುಷಿ ಮಿತ್ತಿರ್ದೆ ಗೊತ್ತಾಪಣ ಬುಕ್ಕ ಕಲ್ಲಿಗೆ ಪೂರ ಬುಕ್ಕ ಅಮ್ಮ ಅಂತ ಪೋಣಗಡೆ ಬಂತೇರಿ ನೀರು ಕೊಂಚ ಪೊಡ್ಚಿದ್ದೆ ಅಂಚಿತ್ತೆ ನೀರು ಇಜ್ಜಿ ಮಿತ್ತಿರ್ದೆ ತು ಜಸ್ಟ್ ಅಂಚಿ ಕಾಲು ಅಲ್ಲ ಬೀಚ್ ತುನಾಗ ನೀರು ತೂಡಿ ಆಯ್ತಲ್ಲ ಅಂಚ ಓಕೆ ಅಂಚಿತ್ತೆ ಪೋಯ್ ನಾನು ಕೈ ಮುಗಿದು ಬುಕ್ಕದಿ ಈ ಥರ ಅಲ್ಪೊಂಚಿ ಕೈ ಮುಗಿರುಂಡದ ತಿರ್ತೊಂಚಿ ಅಲ್ಪ ಚಪ್ಪಲ್ಪ ಪಾಡ್ದು ಪೋಯ್ ಇಲ್ಲೇರು ದೇವಿರು
ಪೂರ ದೇವರ ದರ್ಶನ ಪೂರ ನನ್ನ ಪೋಯಿ ಬೀಚ್ ದಂಚಿಗೆ ಅಲ್ಪ ಒಂಜಿತದ ಬರ್ಕೊಯ್ಯ ಪೋ ಚಪ್ಪಲ್ ಹಿಡಿತೆ ಆಂಡ್ ಕೆಸರಾದ ಆಂಡ್ ದಕ್ಕೊಂದು ಪೋಡಿ ಜನ ಸೆಕೆ ಒಂದು ಬಸ್ ಏತು ಬತ್ತಿಲ್ಲದ ಎಪ್ಪು ಪೋಯ್ ಬೈ ಸಣ್ಣ ಹಾಯ್ ಸಣ್ಣ ಬಾರಿ ಸ್ಟೈಲ್ ಅದು ಬೇದಲ್ಲ ಬಾರಿ ಪೊರ್ಲ ಅದು ನೋಡ್ತಿಲ್ಲ ಅಲ್ವಲ್ಲ ನೋಡ್ತೀನಿ ಅಯ್ಯೋ ದೇವರೇ ಪೋಯ್ ಹೊಂಚಿಡ್ಬೇಕು ಕಾಟ್ ರೌಂಡು ಅಂತೂ ಚಕ್ಕರ ಒಂದು ಬೋಚಾರು ಫುಲ್ಲು ಇತ್ತೆ ಪಾದೇವರ ಬರ್ತೆ ನಮ್ಮ ಜಸ್ಟ್ ತೂದು ಪೋಪಾತೆ ಎಪ್ಪು ಇಪ್ಪಲೆ ಸ್ಟಪ್ಪು చెప్పారు నుంచి కంటే తలే ಮೂಗ್ತುಲಿಗೆ ಸೂಪು ಜನಲ್ಲಿ ಇರ್ತಲೆ ಒಂತೆ ಮೂಗ್ತುಲಿಗೆ ಬೋ ನೀರೇನು ಚಾಕೊಂಡು ఉండదా తెరింప బీచ్ ఫుల్ అండ్ నన్ను పుట్టుకొని చెప్తే బుక్ అది తిప్పిపోయి ఎంచో ఉండితే చెప్పారు మాత్రం పోటీగానే అవు ಇತ್ತೆ ಬೀಚ್ ದಂಚಿದತ್ತ ತುಲೆ ಬೋ ನೀರು ಮಸ್ತ್ ಇಂಚೆ ಬರೋದು ಫುಲ್ ಇತ್ತೆ ನಮ್ಮ ಒಂಜಿ ಕಲ್ಲದ ಮಿತ್ತು ಪೋಯಿ ಒಮ್ಮೆಡ್ದು ಪೋಪುಣ್ಯ ಇತ್ತೆ ಪೋಯ್ತು ಒಬ್ಬ ನೀರು ತುಲೆ ಫುಲ್ ಪೋಯಿ కొంచెం నెనపిచ్చి అంతో అల్తది పోడ ముల్తుర్దు పోడ అంద సోయితే అంకల్ ముల్తుర్దు ముల్ పన్నెట్టర్దు పోయాను నమస్తేనే పోయిటాల మళ్ళీ పొగ్గున అంటే పోయిట ಇಡೀ ಕಾರು ಮಾತ್ರ ಫುಲ್ ಪೊಯ್ಯಡು ಮುರ್ಕುದು ಪೋಡು ತಿಳಿ ಅಲ್ಪ ಪೋಣ ಕಡೆ ಒಂಜಿ ಬೋರ್ಡ್ ಪಾಡ್ತೀರಿ ಜಾಗ್ರತೆ ಅದು ಪೋಡ್ದು ಚಾದ ನಮ್ಮ అయినాత్ జాగ్రత్త మన్పోడి ఆపల బీచ్కి పూర పండగ నీరు ఇలా కట్టిన మరలు కట్టి పల్లి పడ నీరు పండు ಹೊರನೆ ದುಡುಕಿರ ಬಲ್ಲಿ ಏತ್ ಬೋಡ ಜಾಗ್ರತೆ ಅನ್ಕೋಣ ಅಂಚ ನಮ್ಮ ಸುರಕ್ಷೆ ನಮ್ಮ ಬೋಡು ಏತ್ ಬೋಡ ಆತೆಗೂ ವಾರ್ನಿಂಗ್ ಪಾಡ್ತೀರಿ ಮೂಲು ಎಚ್ಚರಿಕೆ ಸಮುದ್ರ ನೀರು ಈಜಾಡುದು ಜೀವಕ್ಕೆ ಅತ್ಯಂತ ಅಪಾಯಕಾರಿ ದಯದು ಬರ್ಕ ಅಂಚಿಂಚಿನ ಇಲ್ಕೇರಿ ಬರ್ದಲ್ಲ ಜಸ್ಟ್ ಒಂಜಿತ್ತುದು ಬಕ್ ಮಿತ್ ಬರ್ತೀರ ಪೋಡಿಗೆ ಪುಣ ಬಂದು ಜಾರೊಂದು ಬರ್ತಾ ಟೈಮ್ ಬರ್ರೆ ಹಾಪಿಚ್ಚು ಮುಡ್ಪ ಜಾರ್ ನೆಟ್ ಫುಲ್ ಡೇಂಜರಿ ಎನ್ನ ಚಪ್ಪಲಿ ಜನ ಜಾರ ಬೂರ್ಲ ರಾಮ ಪರ್ವತಕ್ಕೆ ಮಿತ್ತರ್ಲ ಕಾಪುಂಡು ಇಂಕಿ ತಲ ಪೋಡಿಗೆ ಅಂದೇನು ಬರ್ತೀರೆ ಅಯ್ಯೋ ಎಲ್ಲ ಬೆಲೆಗ ಮಿತ್ತಾರಿಯ ಜಪ್ಪುಣಗೊಂಡಿತ್ತೆ ಸೀನು ತಿಲೆ ಒಡಂತು ತಿಲೆ ಮಿತ್ತಿರ್ದು ಫುಲ್ ಭತ್ತ ಒಂದೊಂದು ಮಲ್ಲ ಒಂಚಿ ಪಾದೆ ಅದನ್ನ ಕುದಾದಲ್ಪನಿ ಕೊಂಚ ಕಲ್ಲಿಗೆ ಒಂದು ಪಾದಕ್ಕೆ ದಾದಲ್ಪನಿ ದಾದ ತುಂಬ ಮೂಳು ನೆನಪಿತ್ತನೆ ಕೊಂಚ ಬುಧರ್ವಣಂತೆ ಅದಲ್ಲ ಅದ ದಾದ ನೆನಪಿಜ್ಜಿತ್ತೆ ಎತ್ತ ಸರ್ ಆಂಡ ಹಿಡ್ದು ಬೊಕ್ಕ ನೆನಪಿಜ್ಜಿ ಬಲೆ ಸೆಲ್ಫಿ ಪುರದೆ ಚೂರು ಒಂಚೂರು ಪೂರ ಬೂರನ ಲಕ್ಷಣ ಪೂರ ಉಂಡಿ ಪಾತಿಟ್ಟೆಗೆ ತಿರ್ತೆ ಡಿಬ್ಬ ಬಂದು ಹಬ್ಬ ತಿಳಿ ಈ ಪಾದರ ನಿಂತ್ರಿಡೀ ಅಂಚು ಬೋಪುಚ ಅಮ್ಮ ಪಾರ ಬಲ್ಲಿ ಬಂತೀರ ಅಂಚಿಚ್ಚು ಬರ ಚೂರು ಪಾಲನೆ ಅಮ್ಮನ ಕಲ್ಲ ಪಾತೆರ ಮುಲ್ಪ ಒಂಚೆಷ್ಟು ಅಂಚು ತೂದು ಪೋಪ ಆತಿ ಈ ಕಲ್ಲಡು ಜಾರ್ನು ಪೋಡಿಗೆಲ್ಲ ಹಾಕ್ಬಿಡು ತುಳಿ ಬರ್ಸ ಇಜ್ಜಂದ್ರೆ ಅಂತಂದು ಜಾರೊಂದುಂಡು ನನ್ನ ಮೀನ ಬರ್ಸ ಬತ್ತರ ಅಂತ ಬರ್ರೆ ಒಂದು ಫುಲ್ ಜಾರುಂಡು ಬಾವೊಂದಿಚ್ಚಿ ನಡಪೇರಲ್ಲ ಬಾ పోయి చెత్తనుగా బుక్క తిక్కు అయితే చెప్పడతా ఇంచు చెప్పడితే ఫస్ట్ పోండి ಯಪ್ಪ ಬಂಗೊಂಡು ಜಾರು ಚಪ್ಪಲ್ ಪಂಡ ತಿರ್ತೆ ಡಿಬ್ಬಂದು ಆಪು ಚಪ್ಪರ ಅಂಚಾವು ಪೋಯ್ತೆ ಮತ್ತೆ ಬೀಚ್ ಸೈಡ್ ಪಯಣ ನಮ್ಮ ಸ್ವಲ್ಪ ಪೂರ ಮುಲ್ಪ ಒಂಚೂರು ಇತ್ತೆ ಬರ್ರ ಬಲ್ಲಿ ಇತ್ತೆ ಬಣ್ಣ ಮಸ್ತಿ ನೀರಿಲ್ಲ ಕಾಣ್ತದೆ ಅಂದರೆ ದೂರ ತೀರ ಕುಸು ಯಾಪುಂಡು ಬರ್ಸ ಟೈಮ್ ಮಾಡು ಬಟ್ ಇದೊಂದು ಸಮ್ಮರ್ ಟೈಮ್ ಮಾಡು ಪೂರ ಬರ್ತದೆ ಫುಲ್ಲೋಡು ಸೊ ಕಪ್ಪು ಕಾಲ್ದಪ್ಪ ಗೊಬ್ಬೆಲ್ಲ ಹಾಪುಣ ಅದು ನೀರು ಲೊಪ್ಪುಚಿ ಚೂರು ಇತ್ತೆ ಚೂರು ಪೊಡಿ ಪೊಡಿಗೆ ಹಾಪುಣ ಈಗಂತ ಇತ್ತೆ ಪೂರ ಕೇಂದ್ಗೆ ಒಂಥರ ಪೊಡಿಗೆ ಅದು ಪೋದು ಚಷ್ಟೆಲ್ಲ ಅದಕ್ಕೋಸ್ಕರ ನಿಂತಿದೆ ಕಾಲು ತಿಂದು ಬರ್ಪ ಚೂರು ಫುಡ್ ಬಂದು ಬರ್ಕ ಕೆತ್ತಕೊಂಡು ಹೊಟ್ಟೆ ಬೆಳೀತು ನಾನು ಈ ಬರ್ಸ ಬತ್ತಲದ್ರಿಗೆ ಸೆಕೆ ಒಂಜಿ ಮ್ಯಾಗಿ ಬುಕ್ಕ ರಡ್ಡು
ada curung apa je orang kana ya nemek cermin dulu sana ಗಾಳಿ ತುಲೆ ಪೂಜಲ್ ಪೂರ ರಾತ್ ಪೂರ ಅಯ್ಯೋ ದೇವರೇ ಅಂಚೆ ಮ್ಯಾಗಿ ಪೂರ ತಿಂದಾಂಡು ಒಬ್ಬ ಮ್ಯಾಗಿ ಚೂರು ಎಟ್ಟಿದ್ದ 30 ರೂಪೀಸ್ ಬೇಕು ಪೂರ ಚಂದ್ರ ಪೂರ ತಿಂಡಿದ ಅಂತಿದ್ದೆ ಜನಕವಾದ ಇಷ್ಟ ಮ್ಯಾಗಿ ಒಂದು ಇಷ್ಟ ಅಂಚಿತ್ತೆ ತುಲೆ ಪೋಂದ್ರೆ ಇಂಚಿ ಗಾಳಿ ಬೇಗಾರ ಮಾಡಿತ್ತು ಒಂಚೂರು ಖುಷಿ ಅಂದ್ರೆ ಬೇರೆ ಇತ್ತಂಚೂರು ಗಾಳಿಗೆ ಯಬ್ಬ ಎಕಡೆ ಸೆಕೆ ತೊಂತರು ಅಲ್ಪ ಕುಳ್ಳುನಾಗ ಫುಲ್ ತುಲೆಂದ ಮುಲ್ಪ ಕೆರೆ ಉಂಡು ತುಲೆ ಅಂತಾರೆ ಸಚ್ಪಾರ ಪುದರಂಜಿತ್ತು ತುಲೆ ಇಂದು ಕೆರೆ ಮುಲ್ಪದ ಫುಲ್ ತುಲೆ ಪುದರುಂಡಿ ಕೆರೆಕಲ ಅಲ್ಲ ಕೆರೆ ಈಗ ಜಪ್ಪೆರ ಪುರ ದಾಳಿತು ಮಸ್ತ್ ಉಂಟುಂಡು ಅಂಚನ ಇದು ಪುದರ್ದ ಅದನ್ನು ಉಂಡು ಹೆಂಕಂತಿತ್ತು ನೆನಪಿಚ್ಚೆ ಅನ್ ಮುಲ್ಪಪ್ಪನಾಗ ಆ ಕಾಲದ ಬಂಡೆ ಕಾಲದ ಪುರ ಪುದರಿತ್ತು ನೈಕ್ ಪುರ ಅವು ನೆನಪಿಚ್ಚಿತ್ತು ದಾದ ಗೊತ್ತಿಚ್ಚೆ ತುಲೆ ಮುಲ್ಪಿತ್ತು ನನಗೆ ನೆನಪಿಚ್ಚಿ ಬೇರೆ ಹೆಂಕಾತು ಆಡಿ ತುರಬೋದು ಮುಲ್ಪು ನೆನಪುಕೊಂಡ ಅಯ್ಯೋ ದಾದನು ಉಂಡು ಬಟ್ ಓಕೆ ಅಲ್ಪ ತುಲೆ ಅಲ್ಪ ದಾದ ಯಾವುದಾದಯ ಕೆದ್ದು ಅದ ಕೆದ್ದು ನಾ ಸೈಡ್ ಉಂಟು ತುಲೆ ಉಂಡು ತುಲೆ ಅಲ್ಪ ಅಲ್ಪ ಅಂಚೆ ಸೈಡ್ ಉಂಟು ಅಂಚೆನ ಒಂಜಿ ದೇವಸ್ಥಾನಕ್ಕೆ ಪೂರ ಪೋದಾಂಡು ಬೀಚಿಗೆ ಜಸ್ಟ್ ಒಂಜಿ ಪೋದು ಬತ್ತ ಈ ಬರ್ಸಾಗ ಪೋಪುಣತ್ತೆ ಬೇಲೆ ಬೀಚಿಗೆ ಪೂರ ಅದಕ್ಕೋಸ್ಕರ ಒಂಜಿ ತೀಯದು ಬತ್ತ ಅಂಚ ಒಂದು ಜಾಲಿ ಅಂಡು ಫುಲ್ ತೂದು ಬಚ್ಚಿಂಡು ಅಂಚಿಬೋದು ಮುಗಲ್ಲ ಪಾರ್ದು ಒಂಜಿ ಮೇಲೆ ಒಂಜಿ ಮೇಲೆ ಚೂರು ದೊಂಬಲ ಬೈದು ದೊಂಬೆಪ್ಪ ನಮ್ಮ ಒಂಜಿ ಪೋದು ಇಲ್ಲ ಆಗ್ಬೋದು ಮುಟ್ಟನ ಮುಟ್ಟ ಅಂದು ಎಂಚ ಪೋಪೇರು ಗಾಡಿ ದಾಖಲು ಪೂರ ಇತ್ತೆ ಮೆಗ್ದಿ ಕ್ಯಾನ್ಸ್ ಅಂಚ ನಾನೈತೆ ಪೋಪ ಇಲ್ಲಾಗ ಚೂರು ಅಂಚಿ ಪೋದು ಬೊಕ್ಕಿಲ್ಲ ಪೋಪ ಅಂಚೆ ನೀಲಾಗ್ ನೀ ಡೆಂಡ್ ಮಂತಂದಿಲ್ಲ ನಾನು ಬರ್ಸದ ನಂಬರ್ ಹಾಪಿಸಿದೆ ಅಪ್ಪ ಅಂಚೆ ಫುಲ್ ಮುಗಲ್ ತೋಜಿಂದ್ರು ಮೊಬೈಲ್ ಒಂಜುಲ ಇದ್ದಿತ್ತು ಅದು ಅಂಚೆನೆ ನಿಕ್ಲೆಗಳ ಈ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್ ಬಾಯ್ ಹಲೋ